ಇಲ್ಲೋ ಕೆಲ್ದ ಬೈಯಾಗ ಸೊ ನಾನು ನಮ್ಮ ಇಲ್ಲಂತೂವರೆ ಸಬ್ಸ್ಕ್ರೈಬರ್ ಬತ್ತಿತ್ತೇಗೆ 4 ಜನ ಸೊ ಅಕ್ಕಲ್ಡ್ ಹೆಂಗೆ ಪಾತಿರ್ದು ಅಕ್ಲೇನು ಮೀಟ್ ಅದು ಹೆಂಗೆ ನಿಜವಾದ ಮಸ್ತ್ ಖುಷಿ ಆಂಡ್ ಸೊ ಅಕ್ಲೇಗ್ಲೆ ನಾನು ಮೀಟ್ ಅದು ಇಲ್ಲಿ ಬರುತ್ತದು ಮಸ್ತ್ ಖುಷಿ ಆಂಡ್ ಸೊ ಅಕ್ಲನೊಟ್ಟಿಗೆ ಒಂಜಿ ಫೋಟೋ ಬರ ಗೆತ್ತ ಅಂಜನೆ ಬಯ್ಯಗ್ ಚಾ ತಾಟನೇ ಅವನುಂಡು ಮುಲ್ಪ ಚಾ ಮಲ್ತೊಂದುಲ್ಲೇರು ಒಂದು ಮಲ್ಲ ಗ್ಯಾಸ್ ಒಂದು ಎಲ್ಲೆ ಗ್ಯಾಸ್ ಉಂಡು ಮಲ್ಲ ಗ್ಯಾಸ್ ಆಯ್ತು ಅಂತ ಎಲ್ಲೆ ಗ್ಯಾಸ್ ಚಾ ಮಲ್ತೊಂದುಲ್ಲೇರು ಮತ್ತೆ ಅವೊಂದು ಪಲ್ಲೆ 15 ವರ್ಷ ಸರಿಸ್ತಾರೆ 14 ವರ್ಷ ಸರಿಸ್ತಾರೆ ಚಾ 15 ವರ್ಷ ಸರಿಸ್ತಾರೆ 15 ವರ್ಷ ಸರಿಸ್ತಾರಿಗೆ ಈಗ ಚಾ ಟೈಪ್ ಆಯ್ತು ವೈದ್ಯ ಅಂತ ಹೇಳ್ಬಿಟ್ಟಿದ್ದೀರಾ ಅರ್ಧ ಕಿಲೋ ಪೊಡಿ ಪೂರ ಖಾಲಿ ಆದ್ರು ಅವಳು ಮಾತೆರ್ಲ ಚಾಪುರ ಪಡ್ದು ಬಯ್ಯಾಗ ಅವಿನೇ ರಡ್ಡು ವಣಸ್ ಮಲ್ತ ಅದೇ ಪಂಡ ಇನ್ನು ಶುಕ್ರವಾರ ನಾನ್ ವೆಜ್ ಮಲ್ಪುಜಿ ಅಂಚ ಅದು ಬೊಕ ಪೂಜೆ ತಿನ್ನತ್ತೆ ಸೊ ಅಂಚ ಮಲ್ಪುಜ ಸೊ ರಡ್ಡು ವಣಸ್ ಮಲ್ತದ್ದು ಮಾತೆರ್ಲ ಒಟ್ಟಿಗೆ ಸೇರ್ನಾಗ ನಮ್ಮ ಮಾತೆರ್ಲ ಬಯ್ಯಾಗ ಶ್ರೇಯ ಘೋಷಾಲ ಅಪ್ಪ ಪಂಡ ಎಂಗ್ಲು ಬಂಡಿ ಗೊಬ್ಬಿಯ ಹಾಯ್ ಹಲೋ ನಮಸ್ತೆ ಕರಾವಳಿ ಕಿಚನ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರ್ಗ ಸ್ವಾಗತ ಇತ್ತಲ್ಲಾಕಿನಿ ಮಾತೆಲ್ಲ ಜೈದೀರು ಅಕ್ಕಲಾಕದ ಮುಲ್ಪ ಕಾಂಡ ಚಾರಟ್ ಅಟ್ಟಿ ಮಲ್ದೇರು ಅದೇದೇರು ಸಾಮ್ಯಾನ ಬರ ಕೆಲವ್ದ ಇನ್ನಿಗೆ ಬೋಡತ್ತ ಇನ್ಶೂರ ಇಕ್ಕೋಸ್ಕರ ದೀತೇರು ಬರ್ಪ ಮೂಗ್ಲೆ ದಜೀದೀನಿ ಕಪ್ಪುದ ಕೊನತೆರ ಎಂಗ್ಲ ಕಾರಲ್ಲಿ ಗುಂಡಿದುಲೆ ಕಾರ ಒಂದೈತಿ ಗುಂಡಿ ಗುಂಡಿ ಓನ್ಲಿ ಗುಂಡಿ ಮಾತ್ರ ಮತ್ತೆ ಹಿರಿತಲ್ಲೆ ಕುಲು ಬತ್ತ ಪಟಾಕ ಕುಜಾರ ಡಿಬ್ಬನ ತಾಟ ದೇಶ ಅಕ್ಕಲೆಡ್ಡೆ ಬತ್ತೀರಿ ಅವು ಚಾಪುರ ಪರ್ದು ಬತ್ತೀರಿಗೆ ಕೂಲ್ ದೇಕದು ಚಾ ಪರ್ದು ಬರುವ ಬಜ್ಜಿ ಮಾಡ್ತಾರೆ ಕಾಲಿ ಬಜ್ಜಿ ಚಿಕ್ಕಮ್ಮ ಪೂರ ಎಲ್ಲ ಕೊನಾರನ್ನ ಅಂತೇನೆ ದೂರ ಮಾರದಿ ಅವೇ ಕುಕ್ಕರ್ ಏರಿಗೆ ಇಲ್ಲ ಜಾಸ್ತಿ ಮಾಡಲಿ ಇಟ್ಲೆಗೆ ಹೋಗಿ ಇತ್ತೇಜಿನ ಬಜ್ಜಿಲ ಸಜ್ಜಿಗೆನ ಎಂತ ಸಜ್ಜಿಗೆ ಕರದು ಖಾಲಿ ಬಜ್ರಿ ಯಾವಂದು ಸಜ್ಜಿಗೆ ಇಂಚಿ 2 ಪ್ಯಾಕೆಟ್ ಸಜ್ಜಿಗೆ ಕಂದನು ಸಜ್ಜಿಗೆ ಉಂಟಾ ತಂದೆ ರಣ್ಣಿ ಅಕ್ಕ ಸಜ್ಜಿಗೆ ಕಂದಿದ್ದೆ ರಣ್ಣಿ ಖಾಲಿ ಸಜ್ಜಿಗೆ ಕಂತನಾಪಣ ಐಕ ಕಾಯಿ ಮುಚ್ಚಿ ಶುಂಠಿ ಟೊಮೆಟೊ ಕಂದಿದ್ವಿ ಸಜ್ಜಿಗೆ ಎಣ್ಣೆಲ್ಲ ಇರ್ತದೆ ಯಾವ್ಜಿ ಐಕ ಉಂಡಾ ಶುಂಠಿ ಉಂಡಾ ಕಾಯಿ ಮುಚ್ಚಿ ಟೊಮೆಟೊ ಕೊತ್ತಂಬರಿ ಸೊಪ್ಪು ಅವು ಮಲ್ಲಿ ಸಜ್ಜಿಗೆ 10-6 ಬಂಡೇಲೆ ಕಡೆ ಕೊತ್ತಂಬರಿ ಸೊಪ್ಪು ಅವು ಯಾರು ಪಂಟಿದೆ ಬೊಕ ಬೇಯ್ತದ ಅದಕ್ಕೆ ಚಾತ ಹುಡಿ ಚಾ ಹುಡಿ ಪೇಸ್ಟ್ ಒಂಜಿ ಬರಲ್ಲ ಪೇಸ್ಟ್ ಕಾಲ್ಗೇಟ್ ಬೊಕ್ಕ ಉದ್ದಿನ ಬೇಳೆ ಬರಲಿ
ಮತ್ತೆ ಬೋರ್ಡ್ ಹಾಕಿ ಹಾಂ ಅವು ಇಲ್ಲಲ್ಲ ಉಂಡಿಯೇ ಓಪನ್ ಮಲ್ಲಿ ಅಂತ ಮುರಾನಿ ಒಂಜಿ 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 ಮಲ್ಲ ಒಂಜಿ ಕಾಂಡದ ಚಾಕ್ ಸಜ್ಜಿಗೆ ಬಜ್ಜಿಲ್ ರೆಡಿ ಆവുന്നുണ്ട്. ಮುಲ್ದಿಲ್ಲ ಟೇಬಲ್ ಪ್ಲೇಟ್ ಬರ್ತದೆ ಎಗ್ಲ ಜವನಿ ಪೇಟ್ ಕಂತೆ ಇತ್ತೆ ಸಜ್ಜಿಗೆ ಬಜ್ಜಿಲ್ ಪಾಡ್ಗ ಸಜ್ಜಿಗೆ ಬಜ್ಜಿಲ್ ಈ ಮುಲ್ಕುಲ್ಲು ಸಜ್ಜಿಗೆಲ್ಲ ಬಜ್ಜಿಲ್ಲ ಮುರ್ಕತ್ತಿ ನೋಡು ಬೆಚ್ಚೊಂಡವೇ ಬೆ ಬಲ್ಲ ಬಲ್ಲೆ ಬಲ್ಲೆ ಚಾ ಬರ್ಪುಡಿತ್ತೆ ತಿನ್ನೋದಿಪ್ಪಲೆ ಬೋರ್ತಂದೆ ನೋಡು ಬೋರ್ತನ ಎತ್ಲುಂಡು ಫ್ರೀ ಸರ್ವಿಸ್ ಏರು ಯಾನ ಯಾನಬೆ ಏರು ಸರ್ವಿಸ್ ಯಾನ ಅದು ಎಂತ ಒಂದು ಇರುತ್ತೆ ವರ್ಷದ ಸರ್ವಿಸ್ ದಬೆ ಬಲ್ಲೆ ಬಲ್ಲೆ ತಿನ್ನ ಏನು ತಿನ್ನದಿಪ್ಪ ತಿನ್ನ ತಿನ್ ಪುನಃ ದಿಪ್ಪ ತಿನ್ನ ಚಾ ಅಕ್ಲೆ ಕೊರ್ಲಿ ಚಾ ಪಿಂಜಲಿ ಪಿಂಜಲಿ ಆಯ್ತಾ ತಿಂದೆ ಸಜ್ಜಿಗೆ ಸಜ್ಜಿಗೆ ತಿಂದೇನಾ ಯಾರು ತಿಂದೀನಿ ಸಜ್ಜಿಗೆ ತಿಂದಿದ್ದೇನಾ ಚಾ ಪೊಡಬೆ ಚಾ ಪೊಡು ಚಾ ಚಪ್ಪೆ ಚಾ ಚಪ್ಪೆನ ಯಾನತ್ತೆ ರೇಷ್ಮೆ ಯಾವ ಪಂಡೆ ಯಾವ ಇತ್ಯಾವ ನಮಗೆ ಪೂರ ಬೇರೆ ನೀನು ಸೋಪ್ ಡ್ರೆಸ್ ರೀಸ್ ಮಾಡ್ಕೊಂಡು ಹೋಗಲ್ಲ ಕ್ಲೀನಿಂಗ್ ಆಗೋದು ಸೈಡ್ ನೀರು ಬತ್ತಿನ ಸ್ವಿಂಗ್ ತಿತ್ತೆ ಅವನಿಗೆ ಕಲೆ ಡೈರೆಕ್ಟ್ ಪೇಟೆಂದ್ರೆ ವಚನ್ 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 ఏ గోని మిత్తుపాడోడిಗೆ న్యూస్ మన్ పెరెజ్జిಗೆ ఏక డ్రెస్ అవు యారి మిత్తుపాడోడిಗೆ చూర్ ದಿನ ದಿವೋಡಿಗೆ ఏర్ల పని పెరింది రెడీ పుణ్య వీడియో డొంజి బరడత్త పూర వీడియోకి మనపనక లేపును ಈರೆ
ಇಂದ ವೀಡಿಯೋಗೋಸ್ಕರ ಆಡ್ತೀನಿ ಇಂದ ವೀಡಿಯೋ ತೀರ ಬರೋಂದುಲ್ಲೇರು ಉಲಾಯ್ದ ಪೂರ ಕ್ಲೀನಿಂಗ್ ಆಂಡ್ ಸೊ ನನ್ನ ಪಿದಾಯ್ದು ಒಂಚೂರು ಬಾಕಿ ಉಂಡು ಅವೇ ಮಲ್ತೊಂದುಲ್ಲ ಸೊ ಉಲಾಯ್ಡ್ ಪೂರ ಮಾತ ಪಾತೆರ್ನೆ ಇಟ್ಟು ಬಿಸಿಲ್ಲೇರು ಸೊ ಕೋಡೆದ ಫಂಕ್ಷನ್ ಎಂಚಾಂಡ್ ಇಲ್ಲದ ಕತೆದಾದ ಪೂರ ಪಾತೆರೊಂದಿಲ್ಲೇರು ಇನಿ ಎಂಗ್ಲಿಗ್ ನೂತ ವೆಜ್ ಅಂತ ನಾನ್ ವೆಜ್ ಮನಸ್ಸುಂಡು ಪಂಡ ಕೋಡೆ ಶುಕ್ರವಾರ ಆತೆ ಅಂಚಾದ್ ಕೋಡೆ ಮಲ್ದಿಜ ಶುಕ್ರವಾರ ನನ್ನ ಮಲ್ಪುಜಿ ಬಂದುಂಡ್ಲ ನಾನ್ ವೆಜ್ ಸೊ ಅಂಚ ಇನಿ ಶನಿವಾರ ಸೊ ನೂತ ವೆಜ್ ಅಂತ ಅಡಿಗೆ ನಾನ್ ವೆಜ್ ರೆಡಿ ಮಲ್ತೊಂದುಲ್ಲ ಇಲ್ಲಲತ್ ಕ್ಯಾಟ್ರಿಂಗ್ ದ ಒಣಸ್ ಸೊ ಸಂಕಲಾರಿಯದ ಅಮ್ಮ ಕ್ಯಾಟ್ರಸ್ ಬಂದು ಅಕ್ಲ ಒಣಸ್ ಬಂತ ಸೊ ತೂಕ ನನ್ನ ಮೀದು ಪೂರ ರೆಡಿ ಆಕ ಓಕೆ ಗಂಟೆ ತಂದು ಪದಡ ಒಂದು ಬರ್ತದೆ ಗಂಟೆ ಪದ್ರಡ ಒಂದು ಬರ್ತದೆ ಸೊ ನನ್ನ ಒಣಸ್ ಬರೋಡು ಕ್ಲೀನ್ ಪೂರ ಮಲ್ತಿದ್ದು ಮೀದು ಫ್ರೆಶ್ ಅಪ್ ಆದ ಪೂರ ಕುಲ್ಲಿಯ ಅನ್ನೈತೆ ಓರಿ ಓರಿ ಪಿದಡ ಒಂದುಲ್ಲೇರು ಪೂಪಿನ್ಗೆ ದಾಯಪಂಡ ಹೆಂಗೆ ಮಾತ್ರಲ್ಲ ಏರ್ಲ ಕುಲುಜೇರು ದಾಯಪಂಡ ಎನ್ನ ಮಾಮನ ಮಗಕ್ಕೆ ಮದಿಮೆಂಡು ಅದಕ್ಕೋಸ್ಕರ ನಾನು ಅವಲ್ಲ ಒಂಜಿ 2-3 ದಿನ ಕುಲ್ಲೋಡತ್ತೆ 2-3 ಆಗ್ತದೆ ಜಾಸ್ತಿ ಆಪು ಒಂಜಿ ವಾರ ಮುಟ್ಟ ಕುಲ್ಲೋಡು ಅದಕ್ಕೋಸ್ಕರ ಮಾತ ಪಿದಡ ಒಂದುಲ್ಲೇರು ಒಣಸಾದ ಸ್ವಲ್ಪ ಪೋಪೇರು ಬೊಕ್ಕ ಒರಿಯುನು ಯಾನು ಅತ್ತಿಗೆ ಮಾತ್ರ ಮೆಗ್ದಿನ ತೂಡು ಕುಲ್ಲಾರ ಪನೋಡು ಏನ ಮಲ್ಪೊಲ್ ತೂಡು ಸೊ ಒಣಸ್ ನನ್ನ ಬರೋಡು ಅಂಚ ಉಲಾಯ್ ಮ್ಯಾಚ್ ತೊಂದುಲ್ಲೇರು ಪೂರ ಮ್ಯಾಚ್ ಪ್ಲೇಯರ್ ಕೀ ತುಲ್ಲೇನ ಮೆಗ್ಗೆನ ಮ್ಯಾಚ್ ಕುಲ್ಲರೆ ಜಬೋಪಿನ ಚುಗ್ಲಿ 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 ದಾದಾ ಅಕ್ಕ ದಾದಾ ಮೀನು ಫ್ರೈ ಅಕ್ಕನ ಮೀನು ಫ್ರೈ ಅವನುಂಡು ಕಲ್ಲೂರು ಈ ರೋಲ್ ಮಲ್ತೀನಿ ಮೀನು ಮಲ್ಪದು ಗಂದೇರಾ ಅವು ಅಂದೆ ಒಂದು ಅಣ್ಣಗಲ ಮೇರೇರು ಏರ್ ಮೇರು ಫುಲ್ ಬಿಸಿ ಅವು ನೀರು ಚೂರು ಲೀಕೇಜ್ ಆಗುಂಟುಲೆ ಟೈಟ್ ಮಲ್ದಿದ್ದೀರಾ ಹಾಂ ಹಾಂ ಅರ್ಜೆಂಟ್ ತಿಕ್ಕಬೋತಿರಿಗೆ ಸೊ ಒಂದು ಇಂಡಕ್ಷನ್ ಸ್ಟವ್ ಎನ್ನ ಮೇರ್ಕೊರ್ನಿ ಏರ್ ಸುಕನ್ಯಕ್ಕ ದತ್ತಿ ಕೊಡ್ತೀನಿ ಒಂಜಿ ನಮ್ಮ ಮನೆ ಫ್ಯಾಮಿಲಿದ ಸುಕನ್ಯಕ್ಕ ಸೊ ಆರೊಂಜಿ ಮಲ್ಲ ಕಟರ ಕೊಡ್ತೀರ ಅವು ಪಂಡ ಎಂಕುಲು ಅವೇ ಓಪನ್ ಮಲ್ತಾತಂದ ಪಂಡ ನಮಕ್ ಕೋಡೆ ಒರಿದಿನ ಪೂರ ಪಾಡ್ರೆತ್ತನ ಬೇಕು ಅವೇನು ಓಪನ್ ಮಲ್ತಾತಂದು ಸೊ ಈ ಇಂಡಕ್ಷನ್ ಸ್ಟವ್ ಉಂಡತೆ ಎನ್ನ ಚಿಕ್ಕಪ್ಪನ ಮಗೆ ಕೊರ್ನಿ ಲೈಕ್ ಕರೆಂಟ್ ಪೋನಾಗ ಯೂಸ್ ಆಪುನು ಕರೆಂಟ್ ಪೋನಾಗ ಗ್ಯಾಸ್ ಖಾಲಿ ಅನ್ನಾಗ ಇಷ್ಟ ಓಕೆ ಅಮ್ಮಯ್ಯನಿ ಪೋಪಿನಿ ಕುಲ್ಲರೆ ಬಲ್ಲೆ ಮಾತೇರ್ಲ ಬಾಯಿ ಬನ್ನೋಡ್ಜಿ ಕುಲ್ಲರೆ ಬಲ್ಲೆ ಬನ್ನಿ ಬಾಯಿ ಬಂದ್ರೆ ಇಜ್ಜಿ ಕುಲ್ಲರೆ ಬಂದ್ರೆ ಬನ್ನಿ ಇರ್ ಬಲ್ಲೆ ಆಯ್ತದ ಅಂದು ಆನ್ಸರ್ ಒಬ್ಬ ಇದೇನು ಜೂಲಾಗ ಅತ್ತಿ ಮೇರೆ ಪಾತೆರಾಗ ಏತು ಜೋರು ಉಂದಾವು ನಾನು ಒರಿಯೋರಿ ಗೆಸ್ಟ್ ಬರ್ರೆ ಶುರು ಗೆಸ್ಟ್ ನಾಲ್ಕು ಬರ್ರೆ ಶುರು ಹಾಕೋನು ಆ್ಯಕ್ಚುಲಿ 150 ಅಂತ ಒಣಸ್ ಬಂತ ನಾನ್ ವೆಜ್ ಬೇಕು ಓಕೆ ತೂಕ ಏನಪ್ಪರ ಐಟಮ್ ಬರ್ಬೋದು ಒಣಸ್ಪೂರ ಬತ್ತನ ಅಂಚನೆ ಉಲಾಯಿ ಮೀನು ಫ್ರೈ ಆವೊಂದುಂಡು ಅವು ಅಣ್ಣಾಗ್ಲ ಮೇರೆಗ್ಲ ಮಾತ್ರ ಅಕ್ಲು ಕೋರಿ ಜಾಸ್ತಿ ತಿನ್ಪುಜೆರ್ ಅಂಚ ಅದು ಮೀನು ಮಲ್ತ ಸೊ ಅಂಚನೆ ಇಂಕಲೊಂಜಿ ರೀಲ್ಸ್ ಮಲ್ಪೊಡು ಒಂದು ಮುಲ್ಪ ಮಲ್ತೊಂದುಲ್ಲ ಪ್ರಾಕ್ಟೀಸ್ ಮಲ್ತೊಂದುಲ್ಲ ರೀಲ್ಸ್
ಬಲೆ ಬಲೆ ಹೆಂಗಳು ರೀಲ್ಸ್ ಮಾಲ್ ತಂದಿತ್ತ ಬಲ್ಲೆ ಮಲ್ಪುಗ ಹಾಯ್ ಹಾಯ್ ಜಾಸ್ ಮೇಡಮ್ ಬಚ್ಚೇರಾ ಇಜ್ಜ ಅಮಿತಕ್ಕ ಬರುವೇರು ಮೇರು ಅನಿತಾ ಮುಲ್ಲಿ ಬರ್ಬೇರಾ ಹಾಂ ಹಾಂ ಓಕೆ ಅಂದೆ ಬಲೆ ಉಲೆ ಬಲೆ ಉಲೈ ಇನ್ನು ತಿಂಗಳು ನಾನ್ ವೆಜ್ದ ಐಟಮ್ಗು ಕೌರಿ ಸುಕ್ಕ ಕಬಾಬ್ ಬೊಕ್ಕ ಇಡ್ಲಿ ಗ್ರೀನ್ ಮಸಾಲ ನುಪ್ಪು ಸಾರು ಉಪ್ಪಡು ಪಲ್ಯ ಈತ್ ಆರ್ಡ್ರ್ ಮಲ್ದಿತ್ತ ಒಣಸಂತು ಮಾತೇನಲ್ಲ ಬಾಯಿಡ್ಲ ಭಾರಿ ಶೋಕಾತನ ಒಣಸಂದು ಪಂಡೇರು ಎಂಕ್ಲೆ ಮಾದರೆಲ್ಲ ಖುಷಿ ಆಂಡ್ ಎಂಕ್ಲು ಆ್ಯಕ್ಚುಲಿ ಎಂಕ್ಲು ಏಪಲ ಒಂತೆ ಒಣಸುಪ್ಪಡು ದಿಂಜ ಒಣಸುಪ್ಪಡು ನಾನ್ ವೆಜ್ ಅರೆಗೆ ಪನ್ಪಿನಿ ದಯ ಪಂಡ ಆತು ಶೋಕುಡು ಒಣಸ್ ಮಲ್ತು ಕೊರ್ಪೇರು ಆತು ರುಚಿತ ಒಣಸಲ ಬೊಕ್ಕ ಕ್ವಾಂಟಿಟಿಲ ಜಾಸ್ತಿ ಇಪ್ಪುಂಡು ಒಣಸು ಬರ್ರ ಅಂತೀನ ಸರಿ ಅಂಡೆ ಅಂದೆ ತೀರ ಬಲೆ ಈಚೆ ಬೈಜೇರ ಬಲೆ ಹೆಂಗಾಗಿದೆ ಊಟ ಒಣಸೋಕತ್ತನ ಒಣಸು ಶೋಕತ್ತನ ಓ ಒಂದು ನಿಮಿಷ ದಾದಿ ಹೊರಡ್ತಾ ಇದ್ದಾರೆ ಎಲ್ಲ ಬ್ಯಾಗ್ ಎಲ್ಲ ಪ್ಯಾಕ್ ಆಗಿದೆ ಅಮ್ಮಿ ಇದಣ್ಣ ನಾನೇಪ್ಪ ದೊಡ್ಡ ಹಾಂ ನೆಕ್ಸ್ಟ್ ಇರ್ನ ಉತ್ತರ ಅವೇ ಹಾಂ ಓಕೆ ಅಮ್ಮಿ ಈರೇ ಪಾರ್ಪಿನಿ ఏ పార్క్ దూర బెంగళూరు అందా థ్యాంక్ ది మాది మే ಬರ್ಪಿಜನಾ ಅಣ್ಣ ನೀನು ಹೊರಬಲೆ ಈ ಪೋಪು ಚತ್ತ ఏ పించు గురుమందిరగ్గే ఓకే సెల్ఫీ భలే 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 మాత భలే దొడమ ಬತ್ತಾರಾ ಒಂದು ವಿಡಿಯೋ ಫೋಟೋಗಿಪ್ಪ ಎನ್ನೇರು ಪೂರ ಪೋಯರು ಮಸ್ತ್ ಬೇಜಾರಾಂಡ್ ಇಲ್ಲೋಕ್ಕೆಲ್ಲ ಟೈಮ್ ಏತು ಬೇಗ ಪೋನು ಬಂದು ಎನ್ನೇರನೇ ಸಾಧ್ಯ ಇಜ್ಜಿ ಸೊ ಮಾತೆರ್ಲ ಪೋಯರು ಇಲ್ಲು ಪೂರ ಖಾಲಿ ಖಾಲಿ ಆಂಡ್ ದಾದ ಮಲ್ಪುನು ಅಕ್ಲಿಲ್ಲಡಿ ಅಕ್ಲು ಪೋಡೆ ಆಪುನು ದಯಪಂಡ ಮದಿಮೆ ಇಜ್ಜಿಂಡ ಖಂಡಿತ ಕುಲ್ವೇರು ಒಂಜಿ 2 ದಿನ ಸೊ ಅಂಚ ಮಾತ ಬಿದಡಿಯರು ಓಕೆ ಬಾಯ್.